ಉಪ್ಪಿನಂಗಡಿ ಸ್ಟೆಪ್ ಗ್ಯಾಸ್ ಎನ್ನ ಗಾಡಿನ ಪಾರ್ಕ್ ಮಲ್ತದೆ ಯಾಲ್ನ ಕುಶಾಲ್ನ ಸೀದಾ ಬತ್ತೀನಿ ಬಸ್ ಸ್ಟ್ಯಾಂಡ್ ನಮ್ಮ ಡ್ಯಾನ್ಸರ್ಸ್ ನಗ್ಲು ಕಾತೋನಿತ್ತೇರು. ಸೊ ನಮ್ಮ ಬಸ್ಸೆಲ್ಲ ಬಸ್ ಬತ್ತದ ನಮ್ಮ ಬತ್ತೀನಿ ಸೀದಾ ಕುಡ್ಲಲ್ಲಿ TMA ಪೈ ಹಾಲ್ ದಲ್ಪ ಜತ್ತ ಅಲ್ಪದ ಸೀದಾ ನಡ್ತೊಂದು ನಮ್ಮ ಬಲ್ಲಾಲ್ ಬಾಗ್ ಸರ್ಕಲ್ ದಡೆ ಬತ್ತ ಸರ್ಕಲ್ ರಡ್ ಜನ ಕುಸ್ತಿ ಮಲ್ತೊಂದು ನಮಕ್ ವೆಲ್ಕಮ್ ಮಲ್ತೊಂದಿತ್ತೇರು. ನಮ್ಮ ಅಲ್ಪದ ಸೀದಾ ಲೆಫ್ಟ್ ಮಣ್ಣಗುಡ್ಡ ಬತ್ತ ಮಣ್ಣಗುಡ್ಡ ಗೌರ್ಮೆಂಟ್ ಶಾಲೆದ ಎದುರ್ದ ಶ್ರೀರಾಧ ಬಿಲ್ಡಿಂಗ್ ಟಾಪ್ ಫ್ಲೋರ್ ಇತ್ತನೆ ಡ್ಯಾನ್ಸ್ ಕ್ಲಾಸ್. ಸೊ ನಮ್ಮ ರೀಚ್ ಆನಗನೆ ಮಧ್ಯಾಹ್ನ ಆದಿತ್ತನೆ ಮಧ್ಯಾಹ್ನ ಬಯ್ಯ ಮುಟ್ಟ ನಮ್ಮ ಅಲ್ಪ ಪ್ರಾಕ್ಟೀಸ್ ಮಲ್ತದ ಫ್ರೆಶ್ ಅಪ್ ಆದ ಪಿದಾರ್ನಾಗ ಗಂಟೆ 7 ಗಂಟೆ ಆದಿತ್ತಂಡು 7:15 ಬಸ್ ರೆಡಿ ಆದ ಬತ್ತಿತ್ತು. ಕಾಸ್ಟ್ಯೂಮ್ ಬ್ಯಾಗ್ ಬುಕ್ಕ ಪ್ರಾಪರ್ಟೀಸ್ ಲೋಡ್ ಮಲ್ತದ ನಮ್ಮ ಬಸ್ತ ಉಲಾಯ್ದ ಪೋರ್ಷನ್ ಅಂತೂ ಅಲ್ಟಿಮೇಟ್ ಆದಿತ್ತಂಡು. ಸೌಂಡ್ ಬಾಕ್ಸ್ ಅಂತೂ ಸೂಪರ್ ಆದಿತ್ತಂಡು. ಸೊ ನಮ್ಮ ಕುಡ್ಲಡೆ ಬಿರಿಯಾನಿ ಪಾರ್ಸಲ್ ದೆತ್ತೊಂದು ನಮ್ಮ ಜರ್ನಿ ಸ್ಟಾರ್ಟ್ ಆಂಡ್ ಬೆಂಗಳೂರಿಗೂ. ನೆಕ್ಸ್ಟ್ ಸ್ಟಾಪ್ ದಿಕ್ಕಿನಿ ನಮ್ಮ ಉಬಾರ್ಡ್ ಆನಂದ್ ಸರ್ನ ಪಿಕಪ್ ಮಲ್ಪರಿತ್ತಂಡು. ಸೊ ಅಂಚಾದ ಆರೇನು ವೆಯ್ಟ್ ಮಲ್ತೊಂದಿತ್ತ ಆದ್ ಕೊಡ್ತಾನಾಗ ನಮ್ಮ ಡ್ಯಾನ್ಸರ್ಸ್ನಾಗ್ಲು 4 ಜನ ಫುಟ್ಬಾಲ್ ಗೊಬ್ಬರ ಶುರು ಮಲ್ತೀರಿ. ನೆಕ್ಸ್ಟ್ ಸ್ಟಾಪ್ ತಿಕ್ಕಿನಿ ಒಣಸ್ದ ಸ್ಟಾಪ್ ಶಿರಾಡಿಡು. ಸೊ ನಮ್ಮ ಇತ್ತ ಒಣಸ್ ಮಲ್ಪುಗ ನೆಲ್ಲಿಯಾಡಿ ಕರೀದು ಇಲ್ಲ ಪೆಟ್ರೋಲ್ ಪಂಪ್ ಬಿರಿಯಾನಿ ಬಾರಿ ಶಕ್ತಿ ಬಿರಿಯಾನಿ ಒಣಸಾದ ಎಂಕ್ಲು ಬಸ್ತ ಉಲಾಯಿ ಬತ್ತ ಬಸ್ ಮೋಣೆ ಪಾಡ್ನು ಬ್ಯಾಂಗ್ಳೂರು ರೀಚ್ ಆನಾಗ 5:05 ಆದಿತ್ತಂಡು. ಸೊ ಫ್ರೆಶ್ ಅಪ್ ಯಾರ ರೂಮ್ ಕೊಡ್ತಿತ್ತರು. ಫ್ರೆಶ್ ಅಪ್ ಆದ ತಿರ್ತ್ ಬನ್ನಾಗ ಬೊಲ್ಕಿರಿ ಆದಿತ್ತಂಡು. ಸೊ ನಮ ಇತ್ತೀನಿ ರೂಮು ಒಂದುವೆ ಗೋಲ್ಡನ್ ಪ್ಯಾರಡೈಸ್ ಅಲ್ಪರ್ದು ನಮ ಸೀದಾ ಅಭಿಮಾನ್ ಸ್ಟುಡಿಯೋಗೆ ಪೋಡಿತ್ತಂಡು. ಸೊ ನಮ ಪೋಯ ಸೀದಾ ಕೆಂಗೇರಿದ ಅಭಿಮಾನ್ ಸ್ಟುಡಿಯೋಗೂ. ಹಲೋ ದೋಸ್ತರೆ ನಮಸ್ಕಾರ ಇಂಚಲ್ಲರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಉದಯ TV ನಡಪನ ಧ್ರುವ ದಸರಾ ಕಾರ್ಯಕ್ರಮಕ್ಕೆ ನಮ್ಮ ರಡ್ ಡ್ಯಾನ್ಸ್ ನೆಲಿಪಿರೋಲ್ಲ. ಸೊ ಅಂಚಾದ ನಮ್ಮ ಪೋಂದುಲ್ಲ ಸೀದಾ ಅಭಿಮಾನ್ ಸ್ಟುಡಿಯೋಗೂ. ರೂಮುಡು ಫ್ರೆಶ್ ಅಪ್ ಆದ ಬಸ್ ಪತ್ತಿನ ಎಂಕ್ಲೇನು ಸೀದಲೆತ ಬತ್ತಿನಿ ಅಭಿಮಾನ್ ಸ್ಟುಡಿಯೋದ ಗೇಟ್ ದಡೆ ಅಲ್ಪ ಸೆಕ್ಯೂರಿಟಿ ಪಾತಿರ್ದು ಉಲಾಯಿ ಎಂಟ್ರಿ ಆಯ್ನ ಎಂಕ್ಲು ಬತ್ತಿನಿ ಸೀದಾ ಸ್ಟೇಜ್ ದಡೆಗೆ ಅಲ್ಪ ನಮಕ್ 1 ಗಂಟೆ ಟೈಮ್ ಕೊರಿಯರು ಸ್ಟೇಜ್ ರಿಹರ್ಸಲ್ಗೆ. ಸ್ಟೇಜ್ ರಿಹರ್ಸಲ್ ಆದ ಎಂಕ್ಲು ಸ್ಟುಡಿಯೋರ್ದು ಪಿದೈ ಬಣ್ಣಾಗ ಇಡ್ಲಿ ವಡೆ ತೊಟ್ಟಿಗೆ ಪಲಾವ್ಲ ಕೊರಿಯರು ಆಯ್ನು ತಿಂದದು ನಮ್ಮ ಕಾರ್ ಪಾರ್ಕಿಂಗ್ ದಡೆ ಸೀದ ಬತ್ತ ಅಲ್ಪ ನಮ್ಮ ವಿಷ್ಣುವರ್ಧನ್ ಸರ್ ಸಮಾಧಿ ಮಲ್ತನ ಜಾಗ ಇತ್ತನ. ಸೊ ಅಲ್ಪ ನಮ್ಮ ಒಂದು ಒಂತೆ ಪಡ್ತು ಪಾತೆರೊಂದಿತ್ತ. ಬನ್ನಿ ನೀವು ಬ್ರೋ ಇಲ್ಲಿದೆ ಅಣ್ಣ ಬನ್ನಿ ವಿಡಿಯೋ ಮಾಡ್ತಿದ್ದು ವ್ಲಾಗ್ ಮಾಡ್ತಿದ್ದು ಅಂತೆ ಬೋಲಿರಿ ಒಂದಾಯನ ಮಾಯನ ನಂಬೋಡ ಅವೇ ಕಲ್ದಿ ನಂಬರ್ ದಿಕ್ಕುಣ ಅನ್ನದ ಪೂಪುರ ಮಾಡು ಕಾಲೇಜ್ ತುಲೆಗೆ ಆ ಕಲ್ಲಿಗೆ ಒಂಜಿ ಪೂಲ ಒಂಜಿ ಕುಂಕುಮ ದಿರ್ಕುಂಡ ಏಜನ ಕಾಸ್ಬಾರ್ದು ಬಸ್ ಸ್ಟ್ಯಾಂಡ್ ಅಂಚೆ ಮಲ್ತೇರು ಗೊತ್ತಾ ಸೋಕು ಡಿಸೈನ್ ದೇವಸ್ಥಾನ ಅದಕ್ಕೆ ಮಲ್ತೇರು ನನ್ನ ಪೀರಿಯಡ್ ಕುಂದೆ ಫೋನಾಗ ಎಂತ ದೇವಸ್ಥಾನ ಉಚ್ಚ ಮಾರ ಧರ್ಮ ಬಸ್ ಸ್ಟ್ಯಾಂಡ್ ಮಾರ ಮತ್ತೆ. ವಿಷ್ಣು ಸರ್ ಸಮಾಧಿ ಇತ್ತನ ಮುಟ್ಟನೆ ಒಂಜಿ ಎಲ್ಲಿಯ ಗ್ರೌಂಡ್ ಇತ್ತಂಡ ಅಲ್ಲಿ ಎಂಕ್ಲು ಪ್ರಾಪ್ಸ್ ಯೂಸ್ ಮಲ್ತೊಂದು ಪ್ರಾಕ್ಟೀಸ್ ಮಲ್ತದ ಎಂಕ್ಲು ಸೀದ ಬತ್ತಿನಿ ಮೇಕಪ್ ರೂಮ್ಗು. ವಿಜಯಗೆ ಮೈಸಾಸುರನ ಡ್ರೆಸ್ಸಿಂಗ್ ಬುಕ್ಕ ಮೇಕಪ್ ಸುಜಿತ್ ಮಲ್ತೊಂದಿತ್ತೆ. ಬಿಟ್ಟು ಬಾಯ್ ಜೋಕ್ಲೆಗೆ ಕೇಕ್ ಟಚ್ ಅಪ್ ಕೊರೊಂದಿತ್ತೇರು. ಎಂಕ್ ಬ್ಲ್ಯಾಕ್ ಕಲರ್ ಮನೋಜಕ್ಕೆ ಮನಜುಗು ಬ್ಲ್ಯಾಕ್ ಕಲರ್ ಯಾನ್ ಹಾಕದು ಎಂಕ್ಲು ವೈಟ್ ಕಾತೊಂದಿತ್ತ. ಆತು ಪುಡ್ತಾನಾಗ ಸುಜಿತ್ ನ ಮೈಸಾಸುರನ ಮೇಕಪ್ ಆಲ್ಮೋಸ್ಟ್ ಫಿನಿಶಿಂಗ್ ಬತ್ತಿತ್ತಂಡು. Ini gol jata.
ಒಳ್ದು ಓಳಿರ ಮಂಡೆ ಹೋಗಿ ಮೂಲಪ್ಪ ಅಲ್ಲ ಕಣ್ಣು ಬಿಡ ಅದು ತೂಲ ಪಾಡ್ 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 ಏ ಸಿಗೋದು ಸ್ಟೆಪ್ ಮರಪ್ಪು ನಾನು ಮೊದಲು ಫೋನ್ ಹಚ್ಚಿಯ ಆಪುಜಿ ಮಾರೆ ಇದು ಆಪುಜಿ ಮಾರೆ ಎಂಕ್ಲು ಮೇಕಪ್ ಮಲ್ತೊಂದಿಪ್ಪುನಗನೆ ನೆಕ್ಸ್ಟ್ ಡ್ಯಾನ್ಸ್ ನಮ್ಮನೆ ಪಂಡೇರ ಅಂಚ ರಪ್ಪ ಮೇಕಪ್ ಮಲ್ತದು ದೇವಿನ ಡ್ಯಾನ್ಸ್ ಮಲ್ಪೇರ ಸ್ಟೇಜಿಗೆ ಬರ್ತ್ಯ ದೇವಿನ ಡ್ಯಾನ್ಸ್ ಅಂತೂ ಸೂಪರ್ ಆತಂದ್ರೆ ಎಂಕ್ಲು ಸ್ಟೇಜಿಗೆ ತೀರ್ಥ ಬಂದಾಗ ಒಂಜಿ ಫೋಟೋಕ್ಕೆ ಪೋಸ್ ಕೊರಿಯರ ಪಂಡೇರ ಅಂಚ ಕುರ್ದು ನೆಕ್ಸ್ಟ್ ಡ್ಯಾನ್ಸ್ಗೆ ರೆಡಿ ಆಯ ನೆಕ್ಸ್ಟ್ ಡ್ಯಾನ್ಸ್ ಇತ್ತನಿ ಹನುಮಂತನ ಮಲ್ಲ ಹನುಮಂತೆಲ್ಲ ರೆಡಿ ಆದಿತ್ತಂದು ಎಲ್ಲಿ ಹನುಮಂತೆ ಕುಶನ್ ಆಯ್ಲ ರೆಡಿ ಆದಿತ್ತೆ ಹನುಮಂತನ ಡ್ಯಾನ್ಸ್ ಮಲ್ತದು ಎಂಕ್ಲು ಸೀದಾ ಬತ್ತಿನಿ ಮೇಕಪ್ ರೂಮುಡು ಕಾಸ್ಟ್ಯೂಮ್ ಪೂರ ಚಲ್ಲಾಪಿಲ್ಲಿ ಆದಿತ್ತಂದು ಕಾಸ್ಟ್ಯೂಮ್ನು ಬ್ಯಾಗ್ ದಿಂಜದು ಬ್ಯಾಗ್ ಪತ್ತೊಂದು ಅಭಿಮಾನ್ ಸ್ಟುಡಿಯೋಗು ಬಾಯ್ ಬಾಯ್ ಪಂಡ.